ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಯಾನಿನಿ ದಾದು ಗೊತ್ತುಂಡೆ ನಾರ್ಮಲ್ ಅದು ಟೊಮೆಟೊ ಬಾತ್ ಮಲ್ಪುಯರು ನಮ್ಮ ಕೇಂದ ಕುಡ್ಲದಕುಲು ಆಂಡ ನಮ್ಮ ಕುಡ್ಲದಕುಲು ಟೊಮೆಟೊ ಬಾತ್ ಲೆಮನ್ ರೈಸಿಗೆ ಅವು ರೈಸಿಗೆ ಒಂದು ರೈಸಿಗೆ ನಮ್ಮ ಮಲ್ಪುನ ಕಮ್ಮಿ ಮಲ್ತುಂಡ ಒಂಜಿ ಪಲಾವ್ ಮಲ್ಪ ಚಿಕನ್ ನಾನ್ ವೆಜ್ ಚಿನ್ನ ವೆಜ್ ಇತ್ತೆ ಸ್ಪೆಷಲ್ ಅದು ಎಣ್ಣನೇ ಒಂದು ರೆಸಿಪಿ ದಾದ ಪನ್ನಂಡ ಟೊಮೆಟೊ ಬಾತ್ ಮಲ್ಪುಗ ಅಂದು ಅವರ ಟ್ರೈ ಮಲ್ಪುಗ ಅಂದು ದೇಪಣ್ಣ ಒಂದು ಫಸ್ಟ್ ಟೈಮ್ ಮಲ್ಪು ನಾನು ತೂಕ ನಾರ್ಮಲ್ ಅದು ಟೊಮೆಟೊ ಬಾತ್ಗೆ ಪೌಡರ್ ಬಾರ್ದು ಮಲ್ಪೇರು ಬ್ಯಾಂಗ್ಳೂರ್ದಾಗಲು ತಮಿಳ್ದಾಗಲು ಪೂರ ಅಂಡ ಯಾನಿನಿ ಸ್ಪೆಷಲ್ ಅದು ಕಡೇದು ಮಸಾಲೆನು ಕಡೇದು ಮಲ್ಪೊಡುಂದುಲ್ಲೆ ಬಲ್ಲಿ ಮಸಾಲೆನು ಯಾನು ಒವ್ವೊಂದು ಪನೊಂದು ಪೋಪುಜಿ ಎನ್ನ ಕುಸಿ ಒವ್ವು ಅಂಡಲ ಒಂಜಿ ನಾಲ್ ಬಿರ್ಕುದು ಅಂಚಿ ಮಸಾಲೆ ಫ್ರೈ ಮಲ್ತದು ಮಿಕ್ಸಿಡ್ ರನ್ ಮಲ್ಪುಗ ಅಂದು ಬಲ್ಲಿ ಮಸಾಲೆ ರೆಡಿ ಮಲ್ಪುಗ ನಿಕಲೆಗೆ ಇಷ್ಟ ಅಂಡ ಮಾತೆಲ್ಲ ಲೈಕ್ ಮಲ್ಪುಲೆ ಸಪೋರ್ಟ್ ಮಲ್ಪುಲೆ ಏರ್ ಪರ ಸಬ್ಸ್ಕ್ರೈಬರ್ ಆತುಜರು ಬೇಗ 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 ಸಬ್ಸ್ಕ್ರೈಬರ್ ಅಲ್ಲಿ ಓಕೆ ಬಲೆ ಮಲ್ಪುಗ ದಾದ ದೂಪಿನಿ ಬಲೆ ಬಲೆ ಪೊಯ್ ಪೊಯ್ ಪೊರ್ತಾಂಡು ಚಾ ಪರಿಯರೆ ಪೊರ್ತಾಂಡು ಬೋಕ ನೆಪ್ಪೇರು ಬಲೆ ಬಲೆ ಪೊಯ್ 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 ಮಲ್ಪುಗ. ಟೊಮೆಟೊ ಬಾತ್ ಮಲ್ತೊಂದುಲ್ಲೆ ಎಂದು ಬ್ಯಾಂಗ್ಳೂರ್ ಟೊಮೆಟೊ ಬಾತ್ ಅತ್ತು ಕುಡ್ಲ ಟೊಮೆಟೊ ಬಾತ್ ದಾದತು ಬರ್ರಿ ಬಲ್ಲಿ ಟೊಮೆಟೊ ಬಾತ್ ರೆಡಿ ಆಯ್ತು ಚಾಪರ್ಕ ಬಲ್ಲಿ ಟೊಮೆಟೊ ಬಾತ್ ಕುಟ್ಲ ಟೊಮೆಟೊ ಬಾತ್ ಬ್ಯಾಂಗ್ಳೂರ್ ಟೊಮೆಟೊ ಬಾತ್ ಬ್ಯಾಂಗ್ಳೂರ್ ಬತ್ತು ದಾದ ಪೋಡ ಎಂಚಿನ ಪೋಡಿಗೆಲ್ಲ ಬಂದು ಪೋಯಾರು ಸುಯಿಂತ ಒಂದು ಉಂಡಿ ಎಂದು ಪೋಲಿ ವರನೆ ಪುಸ್ಕ ಮಿತ್ತು ವರಂದದ್ದು ಸುಯಿಂತ ಒಂದು ಉಂಡಿ ಹಂಗೆ ಪೋಡಿಗೆ ಹಾಕೊಂಡು ಅಲ್ಲ ಅಲ್ಲ ಶಬ್ದ ಅಲ್ಲೇ ರಾಧಮೇ
ಆನ ಪೊನ್ನು ಪೊನ್ನ ಅಲ್ಲ ಅಲ್ಲ ಅಲ್ಲೇ ಅದು ಎಂಕಲೆ ತಾಡುಂದು ಯಾನೊಂದು ಎಂಚಲ ಮತ್ತೆ ಅರಗ್ತಾಯಿ ಎಂಕಲು ಬಣ್ಣಗ ಈ ಪೆತ್ತ ಎಂಕಲೆ ನೂಕುದು ಬಾರ್ದಿತ್ತೆ ಅವು ಗೊಬ್ಬರ ತಿನ್ನೋದು ಅದು ಗೊತ್ತುಜಿ ಪಾಪದ ಗೊತ್ತಾಗೆ ಕೇಂಡೆ ಎಂಕಲು ತೂ ಪುಂಡಿಯ ತಿರ್ಗುದು ಕೇಂಡೆ ತಿರ್ಗುದು ತೂ ಒಂದುಂಡಲ್ಲ ಎಲ್ಲ ಬಲ್ಲ ಉಂಡಿಯ ಉದ್ದ ಕಟ್ಟದಿರಕುಲು ಅವ ದೊಂಬಿತ್ತನತ್ತದ ಅದನ್ನ ಐಕಿದ ನಾನು ಅಂದು ನೆಟ ಪೂರ ಕೇಯ್ತು ಪೂರ ಕಟ್ಟು ಮಲ್ತದೇರು ಎಂಕ ಮಸ್ತ್ ಇಷ್ಟ ದುಂಬಿ ಎಲ್ಲಿ ಅಪ್ಪನಾಗ ಪೋಂದಿತ್ತೇನೆ ಅಮ್ಮನ ಕಲ್ನೊಟ್ಟು ಅಮ್ಮ ಪೋಂದಿತ್ತೇರು ಎಂಚ ನಟ್ಟಿಗೆ ಪೂರ ಬೇತ ಕಲ್ಲು ಇಂಚ ಕಂಡಟ್ಟು ಇಂಚ ಕಟ್ಟು ಮಲ್ಪನ ಅಂಡೆ ಎಂಕ ಕೈ ಕಟ್ಟು ಮಲ್ಕೊಂಡಿತ್ತೇ ನಾವು ಅವು ಇಂಚ ಬಾರ್ದ ಹುಣ್ಣುಪ್ಪನತ್ತ ಕಟ್ಟು ಮಲ್ತದು ಅವೇನು ಇಂಚ ರೌಂಡ್ ಮಲ್ತು ಸುತ್ತಾರೆ ಅವು ಸುತ್ತುದು ಇನ್ನು ಮಲ್ಪುನಾಗ ಕೈಟು ಪೋಕಲವರಂದಿತ್ತು ಅವು ಎಂಕ ಕೈ ಮಸ್ತ್ ತೆಲುಪು ಇಂಚ ಭಾರಿ ಇಷ್ಟ ಎಂಕವು ಕಂಡಡು ಕೇಯ್ ಕೊಯ್ಪಿನಿ ಎಂಪಿನ ಈಗ ಓಕೆ ಪೋಯ್ ಬಾ ಇನ್ನಿತ ಲಾಗ್ನಿಕಲೆ ಗೋಸ್ಕರ ಮಾತಾಡಲ್ಲ ಲೈಕ್ ಮಾಡ್ತಾರೆ ಸಪೋರ್ಟ್ ಮಾಡ್ಕೊಳ್ಳಿ ಬಕ್ಕ ಏರ್ಪುರ ಸಬ್ಸ್ಕ್ರೈಬರ್ ಆಯ್ತು ಜರ ಬೇಗ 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 ಸಬ್ಸ್ಕ್ರೈಬರ್ ಆಗಿ ಓಕೆ ಬಾಯ್ ನಾನು ಲಾಗ್ ಇರ್ತಿಕ್ವೆ ಬಾಯ್ ಬಾಯ್